ನಮಸ್ಕಾರ ಎಂಚೆಲ್ಲರಿಗೆ ಮಾತೆರ್ಲ ಸೌಖ್ಯ ಎಲ್ಲ ಬಂದಿನ್ವೆ ಓಕೆ ಜಾಲಿ ಪಂಡ ಜಾಲಿ ಐತೆ ಎಂಚ ಪಿದಾಡ್ಗನ ಅಂಚೆಂಗಿಲಿತ್ತು ಅಂಜಿ ಕಡೆ ಪಿದಾಡ್ನಿ ಜಾಸ್ತಿ ಗಂಟೆ ಎಡ್ಮಂಟೆ ಬೊಕ್ಕ ವೀಕೆಂಡ್ ಐತೆ ಬೈಯದ ಎಡ್ಮ ಗಂಟೆ ಬೊಕ್ಕ ವೀಕೆಂಡ್ ಐತೆ ಅಂಚ 4 ಗಂಟೆ ಲಕ್ದೇರು 5:30 ಗಂಟೆ ಪೋಯಿ ಬಂದು ಕುಲ್ದಿನ ಪೂರ ಸೊ ಎಡ್ಮಂಟೆ ಪೋಂದುಲಿತ್ತೆ ಸೊ ಒಂಜಿ ಟ್ರಿಪ್ ಆಡ್ಗ ಅಂದು ಅವು ಮುಲ್ತ ಬೇರಿಂದ ಒಂಜಿ ಜಾಗ ಉಂಡು ಸೊ ಆಲ್ಮೋಸ್ಟ್ ಊರು ಪಿದಾಡ್ ನಕಲ್ ಪೂರ ಅವಲಿ ಪಂಡ ಮಧ್ಯಮ ಮಾತೆರ್ಲ ಹೋಗ್ತಾರೆ ಮಧ್ಯಮ ವರ್ಗದ ಇರುತ್ತೆ ನೆಟ್ ವರ್ಷ ಮೂಲ ಸ್ಟ್ಯಾಂಡರ್ಡ್ ಉಂಟು ಸ್ಟ್ಯಾಂಡರ್ಡ್ ಲಿವಿಂಗ್ ಉಂಡು ಪಂಡ ಏನು ತಪ್ಪಾವು ಆಂಡಲ ಏನೊಂದು ಎಕ್ಸ್ಪೀರಿಯನ್ಸ್ಡ್ ಬಂತು ನನ್ನ ಗೊತ್ತಿತ್ತಿನ ಪ್ರಕಾರ ನಮ್ಮ ಬಜೆಟ್ ಲೋ ಇತ್ತನ ಬಂದಾಂಡ ಮನಮ ಬೋಪಿನಿ ಮನಮ ಸೂಕ್ದಲ್ಪ ಒಂದು ಬಾಬಲ್ ಬ್ಯಾರಂಡಿ ತಿರ್ಗುಂಡು ಬಜೆಟ್ ಮೀಡಿಯಮ್ ಅಂಡ ಅನ್ಸರ್ ಗ್ಯಾಲರಿ ಲುಲ್ಲುಪುರ ಬಜೆಟ್ ಹೈ ಇತ್ತಂಡ ಸಿಟಿ ಸೆಂಟರ್ ಸೀಫ್ ಬೊಕ್ಕ ಐತದ ಹೊಸ ಮಾಲ್ ದಿಯರಲ್ ಮಾರಕ್ದ ಮರಾಸಿ ಮಾಲ್ ಪುರ ಅಂಚ ಒಂದೊಂದು ಎನ್ನಂಜಿ ಸೆಗ್ರಿಗೇಷನ್ ಅದಾ ಬಾಕಿದಕ್ಕೆಲ್ಲ ಗೊತ್ತಿದ್ದಿತ್ತು ಎರ್ನಲ್ಲ ಕೂಡ ಕಮೆಂಟ್ಸ್ ಇತ್ತಂಡ ಕೂಡ ಹೈಫೈ ಐಟ್ಲ ಟಾಪ್ ಇತ್ತಂಡ ಎರ್ನಲ್ಲ ಟಾಪ್ ಇತ್ತಂಡ ಫಂಡಿಂಗ್ ಕೈಲಿ ಅಂಚೆ ಎಂಗ್ಲಂಜಿ ಮಧ್ಯಮ ವರ್ಗದ ಶಾಪಿಂಗ್ ದಂಚಿ ಪೋಂದಿಲ್ಲ ಶಾಪಿಂಗ್ ದಾಲಿಜು ಇಂಚಿನ ಒಂಜಿ ಬ್ಲಾಗ್ ಮಲ್ಪಗಂದು ಬೊಕ್ಕ ಎಂಗಲ್ಲಟ್ಟಲೆ ಒಂದು ಊರ್ದ ಗೆಸ್ಟ್ ನಕಲ್ ಪೂರ ಬೈದೇರು ಊರ್ದ ಗೆಸ್ಟ್ ಮೆರ್ನಟ್ಟು ಬಿರೋಡಲ್ಲಿ ಅಸಿಸ್ಟೆಂಟ್ MLA ಎಲ್ಲ PL 2 ಜನ ಬೈದೇರು ಅಂಚ ಬೊಕ್ಕ ಮೇರು ಧರ್ಮದಕಲ್ ಪೂರ ಎನ್ನೊಟ್ಟು ಎನ್ನ ಪಿರೋಡ್ ಬೀಳದಕ್ಕೆ ಬರ್ಪಿನ ಬೊಕ್ಕ ಅವ್ರು 2 ಜನದಲ್ಲಿ ವನಸಿತ್ತಂಡ ಎನ್ನೊಟ್ಟು ಓಲ್ ಒತ್ತನೆಲ್ಲ ಬರ್ಪಿನ ಪಿರೋಡ್ 2 ಜನ ಏನ್ನಟ್ಟು ಅವೇ ಬನ್ನಿ ಏನು ವನಸಿತ್ತಂಡ ಓಡೆಲ್ಲ ಪೋಪೆ ಅಂಚೆ ಎನ್ನೊಟ್ಟು ನಿಗಿಲ್ 2 ಜನ ಅಂಚೆ ಎಂಗಿಲಿತ್ತ ಒಂಜಿ ಕಡೆ ಇತ್ತೆ ಪಿದಣ್ಣು ಒಂಜಿ ಈಗ ಟ್ರಾಫಿಕ್ ಎನ್ನ ಪ್ರಕಾರ ಅಲ್ಲ ಒಂಜಿ ಮಲ್ಲ ಟ್ರಾಫಿಕ್ ಉಂಡು ಆ ಮೊಕಲಿಗೆ ಗೊತ್ತಿಜ್ಜಿ ಸೊ ಉಂಡವಳು ತುಬ್ಲಿ ಉಲಾಯಿ ಟ್ರಾಫಿಕ್ ಉಂಡು ಅನ್ಸರ್ ಗ್ಯಾಲರಿ ತುಬ್ಲಿ ಉಲಾಯಿ ಪೂರ ಇಜ್ಜಡ ಬಾಪ ಓಲ್ಪಡುದು ಬಾಪ ಸಲ್ಮಾಬಾದ್ಗ ಅದ ಅಂಚೆ ಎರ ಒಂಜಿ ಹಿಂಟ್ ಕೊರಿಯರ್ ಒಡೆ ಪೋಪುನ್ ಬಂದು ಅಡಿಗೆ ಪೋಪುನು ಕೇಂಡ ಎರೆಲ್ಲ ಕೇಂಡ ಮೆಲ್ಲಡ ಅಂಡ ಅಂಚ ಏನು ಆನ್ಸರ್ ಗ್ಯಾಲರಿ ಪಂತಜರ್ಗೆ ಆನ್ಸರ್ ಗ್ಯಾಲರಿಯಿಂದ ಪಂತಜರ್ಗೆ ಅಂಚ ಅಂಚ ಎಂಗಲ್ಲಿತ್ತ ಒಂಜಿ ಬ್ಲಾಗ್ ಓಪನ್ ಆನ್ಸರ್ ಗ್ಯಾಲರಿ ಬಂಡ ಒಂಜಿ ನಮ್ಮ ಮೋರ್ ಇತ್ತಿ ಲೆಕ್ಕ ಬಟ್ ಒಂದೊಂಜಿ ಮೂಜಿ ಫ್ಲೋರ್ದ ಮೋರ್ ಊರೋಡು ಏನುಂಡು ಎಂಚಿಂದ ಡಿಮಾರ್ಟ್ ಮಾತ್ರ ಸೂಪರ್ ಮಾರ್ಕೆಟ್ ಅದ ಮೋರ್ ಮಾತ್ರ ಅವೇ ಮೂಜಿ ಫ್ಲೋರ್ ಕುಂಟುಪುರ ಬರ್ತದ ಅಂದ ಸಮ ಅಲ್ಲಿ ಮೋರ್ ಹತ್ತಿನ ನಮ್ಮ ಉಡುಪಿಡಿ ಇತ್ತೆ ಪುನಃ ಪಸತ್ ಹತ್ತಿ ಇತ್ತೆ ನಮ್ಮ ಡಿಮಾರ್ಟ್ ಅತ ಡಿಮಾರ್ಟ್ ಕುಂಟುಲುಂಡು ಡಿಮಾರ್ಟ್ ಕುಂಟುಂಡು ಅವೇ ಸೇಮ್ ಡಿಮಾರ್ಟ್ ಸೇಮ್ ತಿರ್ತಡು ಸೂಪರ್ ಮಾರ್ಕೆಟ್ ಮಿತ್ತಡು ಕುಂಟುಂಡು 2 ಫ್ಲೋರ್ ನೆಟ್ ಪೂರಲ ಒಂಜಿ ನಮಕ್ ಏನಂಪೇರು ಬಿಲ್ಡಿಂಗ್ ಮೆಟೀರಿಯಲ್ ಪಾತಿನ ಇಲ್ಲ ಬಿಲ್ಡಿಂಗ್ ಮೆಟೀರಿಯಲ್ ಪೂರಲ ಉಂಡು ಅಂಚ ಒಂಜಿ ತೂಕ ತೋಚ್ಪಾವ ಏನಪ್ಪ ಉಂಡು ಬಂದು ಸೊ ಮಾತೆರ್ಲ ಜಾಲಿ ಡುಪ್ಪೋಡು ಬೊಕ್ಕ ಎಂಚ ಊರ್ದಕಲ್ ಪೂರ ಎಂಚ ಸೌಖ್ಯನ ಬರ್ಸಾಗೆತ್ತ ಕಂಡ ಬಟ್ಟೆ ಬರ್ಸ ಯಾನ್ ಮುಲ್ಪದ ಏತಿಯ ಸಕೇನಿ ಆಯತ್ರಡ್ಡ ಆಯತ್ರಡ್ಡ ಇತ್ತು ಗೊತ್ತಿದ್ದು ಒಟ್ರಾಸಿ ಕಂಡ ಬಟ್ಟೆ ಬರ್ಸಗೆ ಎಂಗಲ ಪೂರ ಅವಳು ಕಡಲ್ದ ಬದಿತ ಪೂರ ಗೋಡೆ ಒಂದು ಕಲ್ಲು ಪೂರ ಜರಿಯರೆ ಶುರು ಆಗ್ತದೆ ತಾರೆ ಪೂರ ಅಡ್ಡ ಪೂರ ಶುರು ಆಗ್ತದೆ ಮೊಕಲೆ ಮುಡಾಯ್ದಕಲೆ ಟೆನ್ಷನ್ ಉಂಡ ದಾದಾಂಡಲ ಟೆನ್ಷನ್ ಉಂಡ ಮುಡಾಯ್ದಕಲೆಗೆ 4 ದಾಸವಾಳದ ಗಿಡ ಉಂಡು ಆಯ್ತಾನೆ ಟೆನ್ಷನ್ ದಾಸವಾಳ ಗಿಡ ಬಂಡ ಇಜ್ಜ ಇರಾಗ 4 ದಾಸವಾಳದ ಗಿಡದ ಟೆನ್ಷನ್ ಇಜ್ಜ ಅರೆ ಔಟ್ ಟೆನ್ಷನ್ ತಗಡ್ ಸಿಟ್ಟು ಮೊಕಲೆಗ್ಲ ಆತಿ ಮೊಕಲೆಗ ಅವಳು ಒಂಜಿ ಪೆಲಕಾಯ್ದ ಮರ ಬೂರುಂಡು ಬಂದ ಒಂಜಿ ಟೆನ್ಷನ್ ಪಿರೋದಕಲೆ ಅಂಚ ಒರಿಯರೆ ಒಂಜಿ ಟೆನ್ಷನ್ ಮೊನ್ನೆ ಒಂಜಿ ವಿಡಿಯೋ ಇಡು ಅಂಚ ಊರುಡು ಪುರ ಅದೆಲ್ಲ ಒರಿಯುಜಿಗೆ ಅಂದು ಅಂಚ ಎರ್ನ ಎಂಚ ಏನ ಪುರ ಒಂಜಿ ಕಮೆಂಟ್ ಮಲ್ಪಲೆ ಜಾಗ್ರತೆ ಮಲ್ತಂಡ ಅಣ್ಣ ಮಾತಿರ್ಲ ಫುಲ್ಲು ಎನ್ನ ಲೆಕ್ಕ ಜಾಲಿ ಹಿಡಿತಾರಡ ಅಣ್ಣ ಅಂಚ ಓಕೆ ನಮ್ಮತ್ತೆ ಪೋಯಿ ನಮ್ಮತ್ತೆ ಆನ್ಸರ್ ಗ್ಯಾಲರಿ ಪೋಯಿ ಅವಲ್ಲಿ ಏನೋ ಒಂದು ತೋಚ್ಪಾವಿರನಿಗಲೆ ಬಲೆ ಸೀದಾ ಆನ್ಸರ್ ಗ್ಯಾಲರಿ ಓಕೆ ಜೈ
ಒಂಜಿ ರೌಂಡ್ ಜುಫೆರ್ಲೆ ಹಲ್ಸನ್ ಗ್ಯಾರೇಜ್ ಅಂತ ಹೋಗ್ಯಾರ ಏನ ತೋಜೋಡು ಹಲ್ಸನ್ ಗ್ಯಾರೇಜ್ ಅವೇನಿಸ ಪೋಪತ ಪೋಪಿನ ಅವೇ ಹಲ್ಸನ್ ಗ್ಯಾರೇಜ್ ಹಲ್ಸನ್ ಗ್ಯಾರೇಜ್ ಹಲ್ಸನ್ ಗ್ಯಾರೇಜ್ ಗೊತ್ತಾ ಇತ್ತಂಜಂಕಲ್ ಹಲ್ಸನ್ ಗ್ಯಾರೇಜ್ ಬತ್ತ ಸ್ವಲ್ಪ ಎಂಚ ಒಡ್ಡೋಲಗೊಂಡು ತೋದ ಬಲೆ ಒಂದು ತುಲೆ ಆ್ಯಕ್ಚುಲಿ ಒಂದು ಆರ್ಸಾ ಲೇರಿ ಮುಟ್ಟಾತಂಡು ಆರ್ಸಾ ಐಲ್ರಿ ಬಟ್ ಆ್ಯಕ್ಚುಲಿ ಇದು ಅನ್ಸರ್ ಗ್ಯಾಲರಿ ಬಟ್ ಯಾನ್ ಫಸ್ಟ್ ಟೈಮ್ ಈತು ತೂಪಿನ ಒಂಜಿ ಗಾಡಿ ಪಾರ್ಕಿಂಗ್ ಏನು ಫಸ್ಟ್ ಟೈಮ್ ಲೈಫ್ ಈತ್ ಗಾಡಿ ಬರ್ತದೆ ಅಂತ ದಿನ ತೂಪನ್ ತುಲೆಗೆ ಫುಲ್ ಒಟ್ರಾಸಿ ಪಾರ್ಕಿಂಗ್ ಫುಲ್ಲು ಮುಲ್ತೋಡ್ದಂದೆ ಎತ್ತು ಪಾರ್ಕಿಂಗ್ ತುಲೆ ಗಾಡಿ ನಟೆ ಒಲ್ಲ ಜಾಗನೇ ಇದ್ದಾನೆ ಹಬ್ಬಕ್ಕೆ ಮುಲ್ಪೊಲ್ಲ ಅಲ್ಪ ಮುಲ್ಪೊಲ್ಲ ತಿಕ್ಕಂದಿನಕ್ಕೆ ಇಂಚಿತ್ತ ಪೊಯ್ನಮ್ಮ ಓಕೆ ನಮ್ಮತ್ತೆ ಆನ್ಸರ್ ಗ್ಯಾಲರಿಯಲ್ಲಿ ಉಂದಲೆ ಸ್ವಲ್ಪ ಎಂಟ್ರೆನ್ಸ್ ಬಂದಿಲ್ಲ ಎಂಟ್ರೆನ್ಸ್ ಆಲ್ಮೋಸ್ಟ್ ಇಂಚೆ ಬರ್ತದೆ ಒಂದು ಟೈಲ್ಸ್ ಪಾಡ್ದಾರೆ ಒಂದು ಮಾರ್ರತ್ತು ಒಂದು ಹಾಕಿ ಪಾಡ್ದಿದ್ದೀನಿ ಕೊರ್ಲು ಬಂದು ಸೊ ಟೈಲ್ಸ್ ಆಂಡ ನೆಕ್ಸ್ಟ್ ಇದೆ ಗೊತ್ತಿಲ್ಲ ಹಂಗೆ ಇಂಡೋರ್ ಗಾರ್ಡನ್ ಮಾಡ್ಕೊಂಡು ಅಂಡ ನೀರು ಕೂಡ ದೀಪನ ಅಂಡ ಇಂಡೋರ್ ಗಾರ್ಡನ್ ಬಾಲ್ಕನಿ ಕೂಡ ಸೆಟ್ ಮಾಡ್ಕೊಂಡು ನಿಂಚು ಲೆಫ್ಟ್ ಬೋಂಡ ಸತ್ತ ಬರ್ತಿಂದ ನಿಮ್ಮದಲ್ಲ ಫುಲ್ಲು ಪ್ಲಾಸ್ಟಿಕ್ ದಬ್ಬರ ಗಿಡ ತೂನಾಗ ಒರ್ಜಿನಲ್ ರೋಜು ಒರ್ಜಿನಲ್ ಅಂತ ಒಂದು ಫುಲ್ ಪ್ಲಾಸ್ಟಿಕ್ ಅದ್ರ ಬಗ್ಗೆ ಇಂಚಿಡ್ತಲೆ ಒಂದು ಗ್ಲಾಸ್ ಐಟಮ್ ನಂತರ ಒಂಥರ ಏನಂತಾರೆ ಪಿಂಗಾಣಿ ಐಟಮ್ ಪೂರ ಶೋಕೇಸ್ ನಂದು ವಿಚ್ ಬೆಲೆ ಅಂತ ಅಲ್ತರ ಪಕ್ಕದಲ್ಲಿ ಒಂದು ಪಾಟ್ ಅವಲ್ಲ ಡಿಸೈನ್ ಪಾಟಲ್ಲಿ ಅವತ್ತೊಂದು ಅಲ್ಲಿ ಅಜ್ಜರ್ನ ಚಡಿಲುಂಡಿ ಜನ ನಾಗವಲ್ಲಿ హ్యాండిల్ విత్ కేర్ అవి యానే పన్ని ಸಿಂಹ ವಿಷ್ಣುವರ್ಧನ ಸಿಂಹ ಬರಲ್ಲ ಏನಂದಿ ಸರ್ ಕ್ಯಾರೆಕ್ಟರ್ ಕೂದಲ ಹಿಂಗೆ ಅಲ್ಲ ಹ್ಯಾಂಡಲ್ ವಿತ್ ಕೇರ್ ಪನ್ಯ ಆತ್ತೆ ಅವೊಂಜಿ ಬರ್ಡ್ ಪಿದೈ ಬೈದನ ಅಲ್ಪ ಬರ್ಡ್ ಪಿದೈ ಉಲೈ ಪಾಡಿಯನ ಪಿದೈ ಬರ್ತಿತ್ತನ ಹೆಲೋ ಬರ್ಡ್ ಕಾಕ್ಟೈಲ್ ಬಾಕಿ ತೊಂಡು ಬೈ ಲವ್ ಬರ್ಡ್ಸ್ಗೆ ಕ್ಲಾಕ್ಸ್ ಬಕ್ಕ 3D ಅಂದಿ ಅಲ್ಲ ಇರ್ನ ಫ್ರೆಂಡ್ಸ್ ಸ್ವಲ್ಪ ಮಿನಿಯನ್ಸ್ ಬಾನಾನಾ ಮಿಕ್ಕು ನಾಕ ಬಲಿ ಪಪರ ವಾಲ್ ಕ್ಲಾಕ್ಸ್ ವಾಲ್ ಐಟಮ್ ಒಂದು 1x ಹಿಡ್ದಿತ್ತಾರೆ ಝೂಮಾ ಮತ್ತು 1x ಪೈ ಸರ್ತ ಬರ್ತದೆ ಅಂಚೆ ಒಂದು ಪಕ್ಕ ಅಲ್ಲಿ ಲೆಫ್ಟ್ ಹಿಡ್ದಿಲ್ಲ ಫುಲ್ ಒಂದು ಇಲ್ಲದ ಶೋಕೇಸ್ ಪೂರ ಚಪ್ಪಲ್ಗೆ ಇಲ್ಲದ ಪೂರ ಶೋಕೇಸ್ ಬಕ್ಕ ಎದುರು ಪೂರ ಲೈಟ್ಸ್ ಒಂದು ಪೂರ ಲೈಟ್ಸ್ ಅವೆ ಎದುರುಡೆ ಇಲ್ಲ ದಾಪಿನ ಬ್ರಾ ಸೊ ನಮ್ಮತ್ತೆ ಸೀದಾ ಸರ್ತ ಬೈ ಆನ್ಸರ್ ಗ್ಯಾಲರಿ ಏನಂತ ತೂಕ ಒಂದು ಪೂರ ಬಿಲ್ಡಿಂಗ್ದ ಮೆಟೀರಿಯಲ್ ಪೂರ ಸರಿ ಬಿಲ್ಡಿಂಗ್ ಮೆಟೀರಿಯಲ್ ಅತ್ತ ಏನಂತ ಪೇರು ಇಲ್ಲದ ಐಟಮ್ ಕಿಚನ್ ಸೆಟ್ ಡೋರ್ದ ಮೂಲ ಅಲ್ಲಿ ಒಂದು ಪೂರ ಡೋರ್ಸ್ ಉಂಟು ಡೋರ್ ಹಾಕೊಂಡು ಒಂದು ಗೋಡೆ ಕಿರೋದ ವಾಲ್ ಅತ್ತೊಂದು ಒಂದೇತ ಕಬೋರ್ಡ್ದ ವುಡನ್ ಫ್ಲೋರ್ ಟೈಲ್ಸ್ ಓಕೆ ವುಡನ್ ಫ್ಲೋರ್ ಟೈಲ್ಸ್ ಅಂಚ
ಬೊಕ್ಕ 3 ಚೇರ್ಸ್ ಉಂಡು ಬೊಕ್ಕ ಮೊದಲ ಒಂದು ಪೂರ ಅವೆ ವುಡನ್ ಫ್ಲೋರ್ ಸ್ಟೈಲ್ಸ್ ಗ್ಲಾಸ್ ಅಲ್ಲೊಂದು ಗಾರ್ಡನ್ ಐಟಮ್ಸ್ ಪೂರ ಒಂದೇನು ಪೂರ ಪುರ್ಸೋತುಡು ಬಂತ ಪುರಾರ ಅಲ್ಲೊಂದು ಒಂದು ವಾಶ್ರೂಮ್ ಪೂರ ಹ್ಯಾಂಡ್ ವಾಶ್ ದೀಪನ ಪೂರ ಸೆನ್ಸರ್ದ ಒಂದು ಶವರ್ದ ನಮ್ಮಿಂದ ಶವರ್ ಬೊಕ್ಕ ಒಂದಿಲ್ಲ ನಮ್ಮಿಂದ ಶವರ್ ಲೆಫ್ಟ್ ಫುಲ್ ಟೈಲ್ಸ್ ಪೂರ ಟೈಲ್ಸ್ ಉಂಟು ಮೂಲ ರೈಟ್ ಸೈಡ್ ಮೂಲೊಂದು ಸರಾಗುಂಡು ನೆಟ್ಟ ಅಂಚಿ ವೆಂಜಿ ರೌಂಡ್ ತೋಜಾಗ ಮೂಲ ಕೊಡ್ದ ಅಲ್ಲಿ ಜೋಕಲ್ನ ಕಿಡ್ಸ್ ಪ್ಲೇ ರೂಮ್ ಉಂಡು ಬೊಕ್ಕ ಮೂಲ ಒಂದು ಸೆಂಟದ ಅಂಗಡಿ ಪರ್ಫ್ಯೂಮ್ ಅಂಗಡಿ ಬೊಕ್ಕ ಫುಡ್ದ ಅಂಗಡಿ ಮೂಲಲ್ಲಿ ಒಂದು ಕಮ್ಮಡು ಬರ ಒಂದು ಕಮ್ಮೋಡು ಅಂಚಿದ ಸಾರಿ ಒಂದು ಒಂದು ಬೇಸಿನ್ ಮೂಲ ಕಮ್ಮೋಡ್ಸ್ ಪುರ ಒಂದು ಎನ್ನ ಚಾಯರ್ದಿಲ್ಲ ಒನ್ಸ್ ಅಪಾನ್ ಅ ಟೈಮ್ ಎನ್ನ ವಿಲ್ಲಾಡಿತ್ತು ನನಗೆ ನಾನು ನೆಟ್ಟೆ ಕುದೊಂದು ಇತ್ತೀನಿ ರಾಜ್ಯನ ಆಳು ಬರ್ತದೆ ಮುಲ್ಪಕ್ಕದೊಂದು ಇತ್ತೀನಿ ಬಾಕಿ ಇತ್ತ ಪುರ್ಸತ್ತಿಜ್ಜತಿ ಇತ್ತೆ ಬರೋ ಏನು ಮಾರಿಯ ಕುಲ್ಲರ್ ಯಾವ ಬೆಲೆ ಹೋಯ್ ಒಂದಿತ್ತ ಫಸ್ಟ್ ಫ್ಲೋರು ಸಾರಿ ಗ್ರೌಂಡ್ ಫ್ಲೋರು ನಾನು ಫಸ್ಟ್ ಫ್ಲೋರ್ ಉಂಡು ಸೆಕೆಂಡ್ ಫ್ಲೋರ್ ಉಂಡು ಥರ್ಡ್ ಫ್ಲೋರ್ ಉಂಡು ಒಂದು ಪೂರ ತೋಚ್ಪಾರ ಒಂದು ತಾಪ ನಾಲ್ಕು ತೋಚ್ಪ ಅಂಚ ಒಂಜಿ ಅಂಕಲ್ನ ಒಂಜಿ ಬ್ಲಾಕ್ ಬಟ್ ಏನಪ್ಪ ಮಲ್ಪರ ತೂಕ ಅದು ದೂರ ಹಿಂಗೆ ಸೆಕೆಂಡ್ ಫ್ಲೋರ್ ಅಲ್ಲ ಕಾಸ್ಮೆಟಿಕ್ಸ್ ಏನು ಒಂದು ಸೂಪರ್ ಮಾರ್ಕೆಟ್ ಫಸ್ಟ್ ಫ್ಲೋರ್ ಸೂಪರ್ ಮಾರ್ಕೆಟ್ ಬಂದ ಪೂರ ಆಲ್ಮೋಸ್ಟ್ ಇಲ್ಲದ ಪೂರ ಐಟಮ್ಸ್ ಬರ್ತದೆ ಬಟ್ ನಮ್ಮವೇ ಡಿಮಾರ್ಟ್ ಇತ್ತು ಲೆಕ್ಕ ಸ್ಕೂಲ್ದ ಐಟಮು ಜೀನ್ಸಿ ಅಂಗಡಿದ ಐಟಮು ಪೂರ ಫಸ್ಟ್ ಫ್ಲೋರ್ ಬರ್ತಂಡ ನಮ್ಮ ಡ್ರೆಸ್ಸಿಗೆ ಕಾಸ್ಮೆಟಿಕ್ಸ್ ಬಕ್ಕ ಫ್ಯಾಷನ್ ಪೂರ ಏನೊಬ್ರು ಉಂಡು ಅಲ್ಲ ಒಂದೊಂದು ಬೋರ್ಡ್ ತೋಜ ಒಂದೇ ಇತ್ತರ ಬರ್ತಂದೆ ಗಾರ್ಮೆಂಟ್ಸ್ ಉಂಡು ಫುಟ್ವೇರ್ ಬ್ಯಾಗ್ಸ್ ಉಂಡು ಕಾಸ್ಮೆಟಿಕ್ ಪರ್ಫ್ಯೂಮ್ಸ್ ಉಂಡು ವಾಚಸ್ ಉಂಡು ಪ್ರೇಯರ್ ರೂಮ್ ಉಂಡು ಬೊಕ್ಕ ಟಾಯ್ಲೆಟ್ ಉಂಡು ಇದನ್ನ ಮೂಲೆ ಬೇರೆ ಗಾಳಿ ಕಿರಿಕಿರಿ ಒಂದು ಗಾಳಿಜಿ ಬರ್ತೀನಿ ಗೆತ್ಕೊಂಡು ಪಾಡ್ನು ಸ್ವೈಪ್ ಮಾಡ್ಕೊಂಡು ಟ್ರೋಲಿಗೆ ಅಂತ ಒಂದದಿಲ್ಲ ಒಂದು ಪೂರದಿಲ್ಲ ಪರ್ಫ್ಯೂಮ್ದಿಲ್ಲ ಸೈಡ್ ಈ ಕೆಲವರ ಚೀನಾ ಕಲೆ ಮಾತ್ರ ಆಸೆ ಆಗುತ್ತುಗ ಒಂದು ಪೂರ ಉಂಡತೆ ದಾಲ ಮಲ್ಲ ದಾಲಜ್ಜಿ ಐಟಮ್ ಕಾಸ್ಟ್ಲಿ ದಾಲಜ್ಜಿ ಬೈ ಫಾರ್ 10 BD ಗೆಟ್ 5 BD ವಾಚರ್ ಫ್ರೀಗೆ ಭಯಂಕರ ಮಾರ 10 BD ಬಿಲ್ ಅಂತ 9 BD ಫ್ರೀ ತಿಕ್ಕೊಂಡು ಒಂದು ತುಳು ಮೇಕಪ್ ಐಟಮ್ಸ್ ಫುಲ್ ನೇಲ್ ಪಾಲಿಶಿಂದ ಏರೇ ಪೂರ ನೇಲ್ ಪಾಲಿಶ್ ಬೋರ್ಡ್ ಪನ್ನೆ ಆರ್ಡ್ರ್ ಕೊರಲೆ ಒಂದು ಹೋಮ್ ಡೆಲಿವರಿ ಉಂಡು ಬಟ್ ಯಾಪ ಊರು ಬಣ್ಣ ಮಾತ್ರ ಊರು ಬಣ್ಣಕ್ಕೆ ಅಂದ್ಕೊಂಡು ವಿಷಯನೇ ಗೊತ್ತಂಡೆ ನೆಟ್ ಎಕ್ಸ್ಪ್ಲೇನ್ ಮಲ್ಪರೆ ಫೋನ್ ಉಂಡತ್ತೆ ಐಟಮ್ಸ್ ಸಾಧಾರಣ ಕಮ್ಮಿಡಿಜಿಂದೆ ಅಡೇ ಮುಟ್ಟಲುಂಡು ಬೊಕ್ಕ ಮುಲ್ಪ ಪಿರ ಬತ್ತುಂಡ ಅವಲಂಜಿ ಆತುಂಡು ಒಂದು ನಿಮಿಷ ಅಂದೆ ಪೂರ 50% ಪೂರ ಉಂಡು ಐಟಮ್ಸ್ ಪೂರ ಎಕ್ಸ್ಪ್ಲೇನ್ ಮಲ್ಪರೆ ಒಂಜಿ ಬಂಗಾವ ತೂಕ ಬೊಕ್ಕ ಬ್ರ್ಯಾಂಡೆಡ್ಲು ಉಂಡಲ್ಲ ಬ್ರ್ಯಾಂಡೆಡ್ ಪೈನಾಪಲ್ ಒಂದು ಪೂರ ಉಂಡು ಏನ ಪನ್ನೆ ಹಾಂ ಓಕೆ ಪತನೆ ಗೊತ್ತಜ್ಜಿ ಹಿಯರ್ ರೈಟಿಂಗ್ ನೋ peel off nail polish ಬರತ್ತೆ ಪೋಯ್ this is nail polish by 6 get 6 free I want peel off nail polish peel off urudu tikunda ijja gottujji but mulpa peel off panda nail remover board undijji just incha peel off maltunda ತಿಕ್ಕೊಂಡ್ಗೆ ತೂಕ ಪೀಲ್ ಆಫ್ ಕೊಂಡ ಅವೇ ಚೂಲಿಗೆ ಪುನಃ ಬಟಾಟದ ಸೂಲಿಗೆ ಲೆಕ್ಕ ಓಲ್ ಉಂಟು ಪೀಲ್ ಆಫ್ ಒಂದು ಓಲ್ ಬರುತ್ತೆ ಪ್ರಯೋಜನ ಜೊತೆ ಸೇಲ್ಸಿದಾರ ಪ್ರಯೋಜನ ಇಚ್ಚಿ ಅತ್ತ ಎಸ್ ಮೇಡಮ್ ಇದು ಓಕೆ ನ್ಯೂ ಹೈರ್ ಅದ್ದಾರೆ ಗೊತ್ತಾ ಅಂಚೆ ಸಾರಿ very new training you speak no other language only ಅಂಚ ಅಲೆ ಬರ್ಪುಜಿ ಅಲೆ ತುಳು ಬರ್ಪುಜಿ ಅಲೆ ತುಳು ಬರ್ಪುಜಿ ನಾವ ಸಮಾನ ಇರ್ಕ ಅಂದ್ ಪ್ರಯೋಜನ ಇಜ್ಜಿ ಒಂಜಿ ಸೇಲ್ಸ್ಗೆ ನೆಟ್ಟ ಎರೆನೇರಂಗೆ ಕಾತು ಎರೆನೇರಂಗೆ ಕಾತು no only Arabic I'm appreciating actually Arabic I don't Arabic sorry
You should know English also because you are into sales. You should know all languages. You want to send to you? You want Arabic? ಒಂದು peel off and ಹೆಂಗೆ ಗೊತ್ತಿದೆ ಬಿಡಕ್ಕೆ ಇಡುಂದಲೇ peel off. ಒಂದು peel off. ಇದಕ್ಕೆ peel off ಅಂದ್ರೆ ನೆಟ್ peel off ಅಂತ ಬರೆತೋನಿ ಅಲ್ಲ ಫಸ್ಟ್ ಟೈಮ್ ಗೆತ್ತೋನು. ಐಕೆ 890 BD ಜೋಮಿ ಬಂತು. ಫಿಲ್ಸ್ ಅಂತ ಪೂರ 890 BD ಮಂಡ 2 ಲಕ್ಷ ಆಯ್ತಲ್ಲ 1.690 ಕಲರ್ ಎಂತ ಚೂಸ್ ಮಾಡ್ಕೊಂಡು ಒಂದು ಎಡ್ಡೆ ಆ್ಯಕ್ಚುಲಿ ದಪ್ಪನ ನೇಲ್ ರಿಮೂವರ್ ನಾಡೋರು ಬಂದಿಜ್ಜಿ ನಾಡೋದಿಲ್ಲ ಇಲ್ಲ ಪಂಡ ಅಂಚ ಮೂಲ ಪರ್ಫ್ಯೂಮ್ ಅವೆ ಒಂದು ಫುಲ್ ಪರ್ಫ್ಯೂಮ್ದ ಸೆಟ್ ಬರ ನಾಟ ಫುಲ್ ಪರ್ಫ್ಯೂಮ್ ನೆಟ್ ಆಲ್ಮೋಸ್ಟ್ ಉಂಡು ನೆಟ್ ಬ್ರ್ಯಾಂಡೆಡ್ಲು ಉಂಡು ಬ್ರ್ಯಾಂಡೆಡ್ ಬಂದ್ರೆ ಅಪ್ಪಜಿ ನಾರ್ಮಲ್ ರೆಗ್ಯುಲರ್ಲುಂಡು ಬ್ರ್ಯಾಂಡಲ್ಲುಂಡು ಕಮ್ಮಿದಲ್ಲುಂಡು ಕಾಸ್ಟ್ಲಿದಲ್ಲುಂಡು ಕೊಡೊಂದಲ್ಲಿ ವಾಲ್ ಬಕ್ಕ ಪರ್ಫ್ಯೂಮ್ ಬಕ್ಕ ಒಂದು ವಾಚ್ ಬರ್ಕೊಂಡು ವಾಚ್ ಐಟಮ್ಸ್ ಮೂಲಂಜ ಒಂದು ಪರ್ಫ್ಯೂಮ್ ತಾನೆ ಒಂದು ಬುಕ್ಕೂರು ಪೂರ ಪಾಡ್ನ ಅವ ಗೆಂಡ ದೀಪ ಇರತ್ತೆ ಅರಬಿಕ್ ನಕ್ಲು ಬರೋ ಇಲ್ಲಾಡು ಬರೋ ದೀಪ ಇರು ಗೆಂಡ ಬಾಡ್ ದೀಪ ಇರು ಅಂಚಿಂದ ಕಾಲು ನೆಕ್ ಪತ್ತ ದಿನ ಇಡೀ ಇಲ್ಲು ಪರ್ಮಳ ಇರ್ತೀನಿ ಪರ್ಪರ ಅಂಚರು ಎಂಚ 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 ಅವೇನು ಏನು ಇಂಗ್ಲೀಷ್ ಬನ್ನೇನ ತುಳುಟು ಬಂದಿರು ಒಂದು ಫುಲ್ ವಾಚ್ ದೊಟ್ಟು ಗ್ಲಾಸ್ ಸ್ಪೆಕ್ಸ್ ಮಾತ ಒಂದು ಪೂರ ಲೇಡೀಸ್ ವಾಚ್ ಪೂರ ಅವ್ಲು ಬ್ರ್ಯಾಂಡೆಡ್ ಉಂಡಲ್ಲಿ ಒಂದು ಪೂರ ಬ್ರ್ಯಾಂಡೆಡ್ ಮಾಡ್ದಿನ 25% ಸೇಲ್ದ ಪೂರ ಒಂದು ಪೂರ ಗ್ಲಾಸ್ ಎರಲ್ಲ ದಾಲ ಬೋರ್ಡ್ ಅಂಡ ಎಂಕ್ ಅವು 7 ನಿಮಿಷದ ಬಂದು ಅಲ್ಪದ ಹೂವು ಐಟಮ್ ಬಂದು ಸ್ಕ್ರೀನ್ಶಾಟ್ ಮಾಡಿ ಆಡಲ್ಲ ಓಕೆ ಅಲ್ತಿರ್ಬೇಕಲ್ಲಿ ಒಂದು ರಿಂಗ್ ಮಾತ ಅಲ್ಲಿ ಬಂಗಾರದ ಒಂದು ಪೂರ ಬಂಗಾರದ ಕೈಪಾಡ್ದೆಪ್ಪುನ್ ನಮ್ಮ ಬೋಳಾರ್ ಲೆಕ್ಕ ದುಬೈಡ್ ಪೂರ ಕೈಪಾಡ್ದೆಪ್ಪುನ್ ಲೆಕ್ಕ ಅಂಚು ಲೆಕ್ಕ ಫುಲ್ ಅಲ್ಲೇ ಬಕ್ಕ ಅಂಚಿ ಪೋಂಡ ಫುಲ್ ಚಪ್ಪಲ್ ಉಂಡು ಅಲ್ಪ ಚಪ್ಪಲ್ ಶೂಸ್ ಅಲ್ಲೇ ಒಂದು ನಮಕ ಯಾವ ಏರಿಯಾ ಫಾರಿಂದ ನಮ್ಮೊಟ್ಟು ಅಂಚ ಪಾಡಚ್ಚ ತಿಗಲಕ್ಕಲೆ ಅಲ್ಲೇ ಒಂದು ಪೂರ ಸೆಟ್ಟದಲ್ಲ ಒಂದು ಪೂರ ಸೆಟ್ಟದಲ್ಲ ಅಂದು ಎರಲ್ಲ ಮದ್ಮೆ ಗುಂದಿನ ಕೂರಲಿಲ್ಲ ಮದ್ಮೆ ಗುಂದಿನ ಕೂರಲಿಲ್ಲ ಗೊತ್ತಾಗ ಜೀರಲ್ಲ ಓಲುಂಟು ಒಂದು ಕಡ ತುಕ ಒಂದು ಯಾಕಡೆ ಎನ್ನ ವಿಷ್ಣುವರ್ಧನ ಕಡ ಪಾಡ್ಲಕ್ಕ ಒಂದಲ್ಲ ಒಂದು ಕಾಜಿದಲೆ ಸಿಂಹ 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 This is a kaji padding kai like this padding and making. ಅಂಚ ಏನೋ ಒಂದು ಪುರ ಉಂಟು ಸ್ಟೋನ್ ಉಂಟು ಸ್ಟೋನ್ ಉಂಟು ಬಕ ಒಂದು ಒಡೆ ಪಾಡ್ನೆ ಒಂದು ಉದ್ದದ ಒಡೆ ಪಾಡ್ನ ಸೊಂಟದ ವಿಷಯ ಬ್ಯಾಡವ ಶಿಷ್ಯ ಪೋಣ್ ಟುನ್ ಮಲ್ತದ್ದು ನೋಡಿ ಇವರೇ ಕೆಳಗೆ ಹಾಕಿ ಕಟ್ ಮಾಡಿದ್ದು ಇವರೇ ಸೊಂಟಕ್ಕಿಂತ ವಾಸಿ ಕಣ Ma'am, excuse me. This for like this putting and putting on your belly dance da. I show something. Okay. ನಾನು ವಿಜ್ಞಾನ ಮರಣಿ ಪಂತ ಅಲ್ಪ ಪುರ ತಿರ್ಗೊಚ್ಚಿ ದೃಷ್ಟಿ ಕೂಡುಂಡು ನೀನು ನೇರ್ದೆ ಅಂತ ಕಂತು ಉಂಟದಿ ನೇರ್ರೆ ನಿಕ್ಕು ಇಲ್ಲಾಡ್ಬೋದು ಶಿಸ್ತು ಕುಲ್ದಲ್ಲೆತ್ತ ಮೂಲ್ತು ಅವಲೋಲಿನ ಪಂತು ಬಾಯ್ಡು ಅಂದ್ ಮಿತ್ತಿಡೇರೇನು ತೂಪುನು ನಿಕ್ಕು ಬಾಸೆಜ್ಜಿ ಪನಂದ ಪತ್ತಂದೆ ಓಡಾಡಿ ಪೋಪು ಮೂಲ್ ಬತ್ತು ನೇಲ್ವಾ ಟೇಬಲ್ದ ಮಿತ್ತಿಡ್ ನೇಲ್ವಾ Who is that? ಅವು ಎನ್ನ ಫ್ರೆಂಡಿಯೇ ದುಮ್ಮದ ಫ್ರೆಂಡ್ What a name? ವಾಟ್ ನೇಮು
ನೇಮ್ ಅಪ್ಪ ಅಮೆರಿಕಾ I know. ಅಪ್ಪ ಅಮೆರಿಕಾ ನೇಮ್ ವಾಟ್ ನೇಮ್ ಎಂದು ಯಾರನ್ನ ಫ್ರೆಂಡ್ ನಾಲ್ಕು ಪೂರ ಮೂಲಲ್ಲಿ ಇರ್ತಲ್ಲ. This is for Monday like this party, and here this is there. This like this Monday and putting on Monday. ನೀರ್ನ ಮಂಡೆ ಹತ್ತು ಸೆಂಡ್ ಒಂದು ಎಲ್ಲ ಸೋಡಿ ಪಾಡ ಕುಂದಾವತಿ ಜನ್ ಆತೆ ಎದ್ರ ಮೇಲೆ ಕರೆಕ್ಟ್ ಸೆಟ್ ಅನ್ಪವ ಅಂಚದಿಲ್ಲ ಸತ್ತದಿಲ್ಲ ಎಡ್ಡೆ ಪೊರ್ಲು ತೋಜೊಂದುಂಡು ಆ್ಯಕ್ಚುಲಿ ಸತ್ತಿಗೆ ಹಾಂ ಹಿಂಚಿದಿರ್ಗಲೆ ಮಧ್ಯದ ಮಂಚಿನ ಅಂಚಿನ ಹಾಂ ಉಂಟ್ಲೆ ಹಾಂ ಒಂದು ನಿಮಿಷ ಫೋಟೋ ತೆಪ್ಪ ನಡೆಗೆ ಹಾಂ ನ್ಯೂ ಹೇರ್ ಕಟ್ ಗೊತ್ತಿಲ್ಲ ಇರಲ್ಲ ಒಂದು ಪಾಡ್ಲೆ ಬಡ್ಸಿ ಲಕ್ಲೆ ಹಿಡಿದಿದ್ದೆ ಹಾಂ ಓಕ ಹಾಂ ದಿಲ್ಲ ಅಲ್ಪ ನಲ್ಲ ಉಂಡು ಮಸ್ತುದುಂಡು ಮಿತ್ತದಲ್ಲಿ ಲಾಸ್ಟ್ ಚಾನ್ಸ್ಗೆ 500 ಫಿಲ್ಸ್ಗೆ ಬೋಡ ಆಪುಂಡು ಎಂಕೊರ್ಲೆ ಇರೇ ಬೋಡ ಮಸ್ತದ ಬೋಡ ಎನ್ನ ಮಸ್ತದ ಉಂಡು ಆಲ್ರೆಡಿ ಈನಿಕ ವೇಸ್ಟ್ ಮಲ್ಪನದೆ ಮೂಡು ಒಂಜಿ ಸೈಡ್ ಮಲ್ಲ ಉದ್ದದ ಒಂದು ಬೈದಂಡು ಏನ ಬೈದಂಡು ಉಳ್ಳಾಯ್ಡ್ ಕುಡೊಂಜಿ ಅವು ಉಪ್ಪಾಡು ತೊಂದರೆ ಜವ ಇಂಚು ಪಾಡ್ಲೆ ಅಂಚ ಹೋಂಡಿ ಹಾಳಪ್ಪ ಬಿಡ್ಲೆ ಕಣ್ಣನೆಲ್ಲ ತಾಗಂಡ ಕಣ್ಣಿ ಕಾಜಲ್ ಉಲ್ಲತ್ತೆ ದಿಲೆ यहाँ पर उनकी फेरी तो तेरे फेरी टूथ फेरी ಟೂತ್ ಫೇರಿ ಇತ್ತೆ ಅವು ಗೆಪ್ಲೆ ಹೇರ್ ಬ್ಯಾಂಡ್ ಗೆಪ್ಲೆ ಮಂಡ್ಯದ ठीक है सब तक लो कितना नहीं हाँ सारा इंची ಬರ್ಪುಂಡು ಅಯ್ಯ ಮೂರು ಮಿರರ್ एक सूट कुछ इरेग ಬ್ರೌನ್ ಅಲ್ಲಿ ಬಿಡ್ಲೆ ಒಂದು ಪೂರ ರಬ್ಬರ್ ಬ್ಯಾಂಡ್ ಅವೆ ಸಾರಿ ಹೇರ್ ಬ್ಯಾಂಡ್ ಹೇರ್ ಒಂದು ಕಟ್ನ ಅಂಚನೆ ಒಂದು ಮಿತ್ತು ತರಕ್ಕೆ ಮಾಡ್ನಾಡು ಫ್ಲವರ್ದ ಮತ್ತೊಂದು ಪೂರ ಹೇರ್ ಕ್ಲಿಪ್ಪು ಫೇಮಸ್ पूरा क्लियर रिमाइंडेड पार्ट ಒಂದು ಪೂರ ಹೇರ್ ಕ್ಲಿಪ್ಪು ನಿಕ್ಕಿತ್ಲೋ ಪೂರ ಕಮ್ಮಿದಮ್ಮ ಗೊತ್ತು ಜನ ಪೂರ ಪಿಕ್ ಬಡೆ ನೈಸ್ ಒಂದೊಂದು ಬರ್ಚಿ ಸೆಟ್ ಗೋ ಸೆಟ್ ಅಂಚಿ ಮುಲ್ಪ ಒಂದು 1 ಬಿಡಿ ಪೂರ ದಿಸ್ ಇಸ್ ಫಾರ್ 1 ಬಿಡಿ ಇಂಗ ಮಿತ್ ಗಂಟ್ರೆ ಬರೋ ಶೋಕ ಓಕೆ 2 ಡಿಸೈನ್ ಬಂದು जी उल्लेर सेल्स द फुल कलर ला पिक मंथ कर you want color you want or this one which color is nice you want bright color or dark color or dull color bright color okay bright color to no which is bright very nice ಪೂರ ಬರ್ಚನೆ ಬರೋಣದಲ್ಲೇ ಬರ್ಚನೆ ಒಂದು ಹೇರ್ ಕ್ಲಿಪ್ಪು ಪೂರ ಹೇರ್ ಕ್ಲಿಪ್ಪು ಮಕ್ಕ ಒಂದು ಪೂರ ತರಕ್ಕೆ ಪಾಡನ ಹೇರ್ ಬ್ಯಾಂಡು ಒಂದು ಸಪನೆ ಟೈಮನ್ನು ಉದ್ದಕ್ಕೂ ಜಲುಪನ ಪಾಡೊಂದಿತ್ತೆ ಒಂದೇನೆ ಪಾಡೊಂದಿತ್ತೆ ಬೇಕೊಂದಲ್ಲಿ ಒಂದು ಪುರ ಒಂದು ನಮ್ಮ ಪೊಲ್ಲುನ ಪುರ ಐಟಮ್ ಮಿಷಿನ್ದ ಪುರ ಪೊಲ್ಲುನ ಪುರ ಐಟಮ್ ಒಂದು
ಉಲ್ಲನ್ ಉಂಡು ಉಲ್ಲನ್ ಆಯ್ವಾಗ ಇಂಚು ಪೂರ ಟ್ರಾಲಿ ಬ್ಯಾಗ್ಸ್ ಫುಲ್ ಸೆಟ್ ಉಂಡು ಟ್ರಾಲಿ ಬ್ಯಾಗ್ಸ್ದ ನಮ್ಮಿಂದ ಉಂಡು എന്നിട്ട് ಎಂಚ ಪ್ರೈಸ್ ಬಂಡ ಎಂಜತ್ತ ಪ್ರೈಸ್ ತೂಕ ನೆಕ್ ಪದರಾಡು ಬಂಡ 2400 ರೂಪಾಯಿ ಒಂದು ಬ್ಯಾಗಿಗೆ ಬಟ್ ಐಕ್ ನಂಗೆ ಐನ್ ಬೀಡಿದ ಓಚಾವ್ ತಿಕ್ಕೊಂಡು ಕೂಡ ಡಿಸ್ಕೌಂಟೆಡ್ ಉಂಟು 300 ಬಕ್ಕ ಮುಲ್ಪ ಬ್ಯಾಗ್ಸ್ ಅಂಡ್ ಅಂಚಿ ಶೂಸ್ ಉಂಡು ಪೋಯಿ ಅಲ್ಪ ಸ್ಪೋರ್ಟ್ಸ್ ಐಟಮ್ಸ್ ಉಂಡು ಅವನ್ ತೊಗೊಂಪೈ ಮುಲ್ಪ ಮಕ್ಕಳು ಇರ್ತಕ್ಕ ಒಂದು ಫುಲ್ ಬ್ಯಾಗ್ಸ್ ಒಂದು ಫುಲ್ ಒಂದು ಇಂದು ಈ ಇಂಚ ತೂಯರ್ಡು ಅಡೆ ಮುಟ್ಟಲ್ಲ ಇವೆಲ್ಲ ಅಲ್ಪ ಹೊಡೆದು ಒಂದು ಇಂಚ ಸ್ಕ್ವೇರ್ ತೂಯರ್ಡ ಫುಲ್ ಶೂಸು ಅಂಚೆ ಸ್ಪೋರ್ಟ್ಸ್ದ ಒಂದು ಪೂರ ಲೇಡೀಸ್ ಅವೆ ಲೇಡೀಸ್ ಸ್ಪೋರ್ಟ್ಸ್ ಸಾರಿ ಶೂಸ್ ಮಾತ ಜೆಂಟ್ಸಾ ಜೆಂಟ್ಸ್ ಲೆಕ್ಕ ತೋಜು ಲೇಡೀಸ್ ಅಂತ ಪೂರ ಒಂದೊಂದು ಆನ್ಸರ್ ಗ್ಯಾಲರಿ ಒಂದು ಹೊಸ ಐಟಮ್ ಬೈದು ಒಂದೊಂದು ಬೈ ಮಾಡಿದೆ ಮೇರ್ಗೆ ಏತೆಗ್ಗೆ ಲಕ್ಲೆ ಏನೋ ಪೊಲ್ತು ಪಾಡಿಯವ್ರು ಉಲ್ಟ ಗಿಲ್ಟ ಮಾಡ್ತದ್ದು ಲಕ್ಲೆ ಅಡಿಗೆ ಬಿಡ್ಲೆ ನೇಲ್ ಪಾಲಿಶ್ ಚೇಂಜ್ ಮಾಡ್ತಾರೆ ಅಲ್ಲೇ ನೆಟ್ ಸೆಟ್ ಒಂದು ಬಿಡಿಗೂ ಹಾಂ ಓಕೆ ಅದೇ ಹಿಂಗೆ ಸೇಲ್ ಸಾರಿ ಕಟ್ಟಿದ್ದೇನೆ You want this? Okay, I put. ಬೇತೇನೆ ಅಲ್ಲಿ ಪೆಟ್ಲಾಡೆ ಅಲ್ಲಿ ರಿಯಾ ಇರಿಂಚು ಬಲೆ ಅಡೆ ಚೆನ್ನಿಗೆ Yes. What do you want? ಆನೆ ಪೆಟ್ಲಾಡೆ ಆನೆ ನಿಕಲ್ನ What petlade? What is meaning petlade? ಬಂಜಿ ಅಲ್ಲೇ ಅವಳು ಈ ಪೆಟ್ಟು ಬೂರು ನಾನು ಲೇಡೀಸ್ ಚಪ್ಪಲ್ ರೇಂಜ್ ಒಂದು ಸಾಲಿಡ್ ಇಜ್ಜ ಅವು ಇನ್ನೇ ಒಂದುದಿಲ್ಲ ಸಾಲಿಡ್ ಇಜ್ಜ ತಿರುಗಿ ಇಷ್ಟ ಆಯ್ತು ಎಂಕೊಂದು ಇಷ್ಟ ಏನು ಸಾಂಡಲ್ಲ ಎಂಕ್ ರೆಡ್ ಕಲರ್ ಒಂದು ಇಷ್ಟ ಬ್ಲ್ಯಾಕ್ ಓಕೆ ಅತ್ತೆ ಕುಟ್ಟಿಗಾರ ಕುಟ್ಟಿಗಾರು ಬಟ್ ಇಂಕ ರೆಡ್ ಎಂಕೊಂದು ಇಷ್ಟ ರೆಡ್ ರೆಡ್ ಒಂದು ಓಪನ್ ಮಾತ್ರ 100% ಒಂದು ಬರ ಒನ್ ಟೈಮ್ ಪಾರ್ಟಿ ವೇರ್ ಪೂರ ಜಾಸ್ತಿನತ್ತ ವ್ಯಾಲಿಡಿಟಿ ಹೆಚ್ಚಿನತ್ತ ಅಲ್ಪ ಗ್ರೀನ್ ಉಂಟದಲ್ಲ ಗ್ರೀನ್ ಉಂಟು ಪಿಂಕ್ ಉಂಟು ಬ್ರೌನ್ ಉಂಟು ಇರ ಬ್ಲ್ಯಾಕ್ ಯಾವಡ ಪಂಡ ಇಷ್ಟ ಆಗ್ತದೆ ಅದು ಪನ್ಯ ಇಂದು ಎಲ್ಲಂಜಿ ಬೋರ್ಡ್ ಆಯ್ತಾ ಹಾಂ ಎಲ್ಲಂಜಿದ ಓ ಒಂದು ಪಂಡ ಇರುತ್ತೆ ಹೀಲ್ಸ್ ಬೋರ್ಡ್ ಒಂದು ಹೀಲ್ಸ್ ಬಟ್ ಚೂರು ಹೀಲ್ಸ್ ಇದ್ದ ಪಾಡೋಣ ಚೂರು ಹೀಲ್ಸ್ ಉಂಟು ಅತ್ತಲೆ ಮೂಲ್ಬಲೆ ಆತ ಯಾವಣ ಅವು ಬಟ್ ಮಿತ್ತದ ಸ್ಯಾಂಡಲ್ ಎಡ್ಡಿದ್ದು ಅಂದು ಇಂಚಿನನೇ ಪನ್ಯ ಬಟ್ ಮಸ್ತ್ ಹಾಂ ಮಕ್ಕ ಗೊಬ್ಬದು ಬರ್ತೀನಿ ನಾನು ಒಂದೊಂದಲ್ಲ ಒಂದು ಈತು ಅಂದತ್ತಲ್ಲ ಒಂದು ಅಂತ ಹೀಲ್ಸ್ ಇದೆ ಪುರ ಒಂದೊಂದು ಫ್ಲಾಟ್ ಒಂದಂತ ಹೀಲ್ಸ್ ಇದೆ ಒಂದು ಇಂಚು ಉಂಟದಲ್ಲ ಒಂದು ಪುರ ಪಾರ್ಟಿ ವೇರ್ ಪುರ ಮದ್ಮೆ ಪುರ ಪಾಟ್ನ ಅಲ್ಲ ಒಂದು ಬೂಟ್ಸ್ ಇಂಚು ಶೂ ಜೋಕಲ್ನ ಮಲ್ಲದ ಬೂಟ್ಸ್ ಉಂಟು ಮಲ್ಲದ ಬೂಟ್ಸ್ ಇವೆಲ್ಲ ಒಂದೊಂದು ರೆಡ್ ಜಕ್ಕೆ ಅದಲ್ಲ ಯಾಪಲ ಇದೆ ಬತ್ತಾಡು ಟ್ರೈ ಮಾಡಿ ನುಂಚಿ ಸೈಡ್ ಅದು ಉಲ್ಟಾ ಇದು ಬೇತೆ ಪಾಡ್ಲಿತ್ತೆ ದೀಲೆ ಪಕ್ಕಡೆ ಬರ್ತೀರಿ ದಿಲೆ ಅವು ಕಟ್ಟಾತ ದಿಲೆ ಕಟ್ಟಾತಿದ್ದಾವೆ ಇಂಚೆ
ಬಂಜಕಾರ Everything gets on the light. The tooth fairy gets on. ಸರ್ಕಸ್ ಮಲ್ಪಚ್ಚಿ ದಿಲೆ ದೆಪ್ಲೆ ಮೂಲ ತಿರ್ತುಪುರ ವಾಡ್ನತ್ತ ದಿಲೆ ಪೊಯ್ ಇದಣ್ಣು ಪೊಲೆ ದೆಪ್ಲೆ ದಿಲೆ ಪೊಯ್ ಅಂದು ನೀನೇ ಬೊಕ್ಕ ಮುಲ್ಪ ಡ್ರೆಸ್ ಅವೆ ಇತ್ತೆ ಆಂಡ ಒಂಥ ಲೇಟ್ ಆಂಡ ಅಂಚದ ಇಂಕ್ಲು ಪಿದಾಡ್ನು ನಾನು ನೆಕ್ಸ್ಟ್ ಟೈಮ್ ಶಾಪಿಂಗ್ ತೋಜವೆ ಪುರ್ಸೋತರು ಬರ್ತದೆ ಒಂದು ಫುಲ್ ಡ್ರೆಸ್ ಕೌಂಟರ್ ಅಂಚಿಡು ಫುಲ್ ಫ್ಯಾಷನ್ ಇತ್ತಿನಿಂದ ಫುಲ್ ಡ್ರೆಸ್ ಕೌಂಟರ್ ಅದೆಲ್ಲ ಹಿಂಚಲೆ ಟ್ರೌಸರ್ ಕೂಡ ಉಂಟು ಒಂದು ಶಾರ್ಟ್ಸ್ ಗಂಜಿ ಎತ್ತು ಪ್ರೈಸ್ ತುಕ ರಡ್ ಬಿಡಿ 4 ರೂಪಾಯಿದ ಬರೋ ಶಾರ್ಟ್ಸ್ ಒಂದು ಬರೋ ಶೂಸ್ ಬರತ್ತೆ ಇರುತ್ತೆ ಬೊಕ್ಕ ಮುಲ್ಪ ಒಂಥರ ಡ್ರೆಸ್ ಉಂಡು ಅರೇಬಿಕ್ ತಸಲ ಓಲಲ್ಪ ವೈಟ್ದ ಅವು ಅಂಡ ಬೊಕ್ಕೊಂದು ಶಾರ್ಟ್ಸ್ ಬರೋಂಡು ಬೊಕ್ಕೊಂದು ಬರಲಿ ಸ್ಪೋರ್ಟ್ಸ್ ಐಟಮ್ಸ್ ಒಂದು ಪೂರ ಸ್ಪೋರ್ಟ್ಸ್ ಐಟಮ್ಸ್ ಫುಟ್ಬಾಲ್ ನಟೆ ಅರಬ್ ಕಂಟ್ರಿ ಜಾಸ್ತಿ ಫುಟ್ಬಾಲ್ ಬೋಪುನು ಒಂದು ಫುಟ್ಬಾಲ್ ಅಲ್ಲಿ ಮುಲ್ಲರು ಅಂತಿದೆ ಆಮೇಲೆ ಫುಟ್ಬಾಲ್ದ ಶೂಸ್ ಇದೆ ಫುಲ್ ಫುಟ್ಬಾಲ್ದ ಶೂಸ್ ಬರೋದು ಮತ್ತೊಂದು ಕ್ಯಾರಮ್ ಬುಂಡ ಮುಳ್ಳುಂಡು ಬ್ಯಾಡ್ಮಿಂಟನ್ದ ಡಾಟ್ಸ್ದ ಪಿಂಗ್ ಪಾಂಗ್ದ ಟೇಬಲ್ ಟೆನ್ನಿಸ್ದ ಬಕ್ಕ ಫಿಶಿಂಗ್ದ ಬಕ್ಕ ಒಂದು ಜೋಕಲ್ನ ಬುರ ಅವು ಸ್ವಿಮ್ಮಿಂಗ್ದ ಒಂದು ಫುಲ್ ಸ್ವಿಮ್ದ ಬುರ ಅಲ್ಪ ಟ್ರೋಫೀಸ್ ಮತ್ತೊಂಡು ಓಲ್ ಪಿರಾಡು ಬಕ್ಕೊಂದು ಫುಟ್ಬಾಲ್ದ ಶೂ ಬಕ್ಕ ಬುಂಡ ಅಲ್ಲೊಂದು ಜಿಮ್ದ ವೆಯ್ಟ್ಸ್ ಮತ್ತೊಂಡು ನೆಟ್ಟಲ್ಲಿ ಒಂದು ನೀ ಕ್ಯಾಪು ಬಕ್ಕ ಬೆಲ್ಟ್ ಪೂರಲ್ಲುಂಡು ಬಕ್ಕ ಅಲ್ಲಿ ಸೈಕಲ್ ಒಂದು ಜಂಪಿಂಗ್ ಈಗ ಏನಂತ ಗೊತ್ತಜ್ಜಿ ಥ್ರೆಡ್ಮಿಲ್ ಅವಳು ಸೈಕಲ್ ಬಕ್ಕ ಒಂದು ಜಿಮ್ದ ಬಾಟಲ್ ಪೂರ ಹೆಲ್ಮೆಟು ಅವುಂಡ ನೆಕ್ಸ್ಟ್ ಆತೆ ಒಂದಲ್ಲೇ ಏರೋಪ್ಲೇನ್ ಜಪಾನೆ ವಾಡ್ನ ಮ್ಯಾಟ್ ಬ್ಯಾಗ್ ಬಕ್ಕ ಟ್ರೋಲಿ ಬ್ಯಾಗ್ ಅಂಚ ಒಂದು ಎಂಕಲ್ನ ಶಾಪಿಂಗ್ ಅಂಚ ಪೂರ ಎಂಕಲ್ ನಿತ್ತಂಗಿ ಪೂರ ಲೈಟ್ ಒಂದು ಶಾಪಿಂಗ್ ಆದ್ದು ಪೂರ ಪೋಂದಿಲ್ಲರು ಅಂಚ ಎಂಕಲ್ ಪಿದಾಡ್ನು ಏನಣ್ಣ ಹೋಯತೆ ಹಾಂ ಇಲ್ಲ ಪತ್ಲ ಸರ್ ಅಪ್ಪು ಚೇಂಜ್ ಹೋಗಲೆ ಶಾಪಿಂಗ್ ಎಲ್ಲ ನೀಗುತ್ತೆ ಹಾಂ ಒಂದು ಪೂರ ವಾಚ್ತಲೆ ಕಮ್ಮಿದು ಪೂರ ವಾಚ್ತಲೆ ಆ್ಯಪಲ್ ವಾಚ್ ಇಟ್ಕೊಂಡು ಬೆಲ್ಟ್ ಅಂತ ಚೇಂಜ್ ಇದಕ್ಕೆ 1,000 ತಾಜಿನದು ಏನಂದ್ರೆ ಡಿಜಿಟಲ್ ಅತ್ತೆ ಡಿಜಿಟಲ್ ವಾಚ್ 1,000 ತಾಜಿನದು ಸ್ವಲ್ಪ ಒಂದೇ ಇಂಚನೆ ಕಮ್ಮಿದಾಗಂತದ್ದು ಊರು ಬತ್ತೆ ಶೋಲ್ ಹಾಕವನು ಆ್ಯಪಲ್ದ ಬರೋ ನಾನು ಏನಂತ ಏನೋ ಲೆಕ್ಕ ಹಾಂ ಮೂಲು ಐಫೋನ್ ಪ್ರಾನ್ಗೆ ಏನೇ ಬಂತೀನಿ ಡಿಸೈನ್ ಎಡ್ಡೆಡ್ ಬಟ್ ಪ್ರಾಬ್ಲಮ್ ದಾದ ಬಂಡ ಸೆಕೆಂಡ್ ಹ್ಯಾಂಡ್ ಅತ್ತಿ ನನ್ನ ಪೇರು ಲೋ ಕ್ವಾಲಿಟಿ ಇಂಚ್ ಯಾಡ್ಲಿ ಅಲ್ಲಿ ಎದುರುಡಲ್ಲ ಒಂದು ನಿಮಿಷ ಮಮ್ಮಿ ಅಲ್ಲೇ ರೀ ಒಂದು ಪೂರ ಡ್ರೆಸ್ ಐಟಮ್ಸ್ ಒಂಜನ ಅಂಗಿ ಕುಂಟು ಫಾರಂ ಬರ್ತೀರಿ ಒಡೆಗ ಪೋಂದಿಲ್ಲ ತೂಕ ಏನಣ್ಣ
ಹಾಂ ಓಕೆ ನಾವು ಪಿದಾಡ್ನತೆ ಅಥವಾ ಬಿಲ್ಲ ಅನ್ನೋ ಹಾಂ ಇಜ್ಜವಲ್ಲ ರೆಡಿ ಉಂಟು ಅಲ್ಲಿ ಒಂದು ಫುಲ್ ಲೇಡೀಸ್ ಡ್ರೆಸ್ ಅವೆ ಹಾಂ ನಾನೂರ ಪುಡ್ಸೋತುಡುಂಡು ಹಾಂ ಅಲ್ಲ ಅವ್ರು ಕಾಣ್ತಾರಲ್ಲ ಅಂಚಂಗಲ್ಲಿ ತಪ್ಪಿದಾಡು ಪ್ರಾಯದಕ್ಲಿಂದ ಮತ್ತೆ ದುಂಪು ಬಾಕಿದಕ್ಲ ಅಲ್ಪ ಬಿಲ್ ಮಾಡ್ಕೊಂಡು ಹೆಂಗೆ ಲ್ಯಾಬ್ ಜಾಸ್ತಿ ನಡಪರ ಡಾಕ್ಟರ್ ಬಂತಾರೆ ಹೆಂಗಲ್ಲ ನಡಪರೆ ಬಲ್ಲೆ ಹಾಂ ಎಂಕ್ಲ ಮೇರೆಗ್ಲ ಒಂಜಿ ವರ್ಷ ಡಿಫ್ರೆನ್ಸ್ ಖಾಲಿ ಒಂಜೇ ವರ್ಷದ ಡಿಫ್ರೆನ್ಸ್ 35 ಅಂಚ ಅಂಚ ಅನ್ಸರ್ ಗ್ಯಾಲರಿದ ಒಂಜಿ ಶಾಪಿಂಗ್ ಮಾಡ ಒಂಜಿನತ್ತೆ ಲೇಟ್ ಆತನು ಬನ್ನಾಗ ಅಂಚ ಅದು ದಾಲ ಗೆತ್ತೊಂಡ್ರೆ ಆಯ್ಜಿ ಬಟ್ ಎಂತ ಲೈಟ್ ಇಡ ಅದು ಒಂಜಿರ ಸಾಕಂಡು ಮಾತಾರಲ್ಲ ಯಾನಿನಿ ಒಂಜಿ ರಕ್ತದಾನ ಶಿಬಿರ ಶಿಬಿರೋಡು ನೆತ್ತೇರು ಕೊಡ್ದು ಮಕ್ಕ ಬೈಯಾಡು ವಾಲಿಬಾಲ್ ಪೂರ ಗೊಬ್ಬುದು ಆತದು ಸಾಕು ಬಂದ ಆಪು ಜನ ಬಡ ಆಪು ಮನಸ್ಸು ಮೈನ್ ಅತೆ ಅಂಚೆತ್ತ ಏನಂದು ಗೊತ್ತಚ್ಚು ತೂಕ ಒಂಜಿ ಗಾಡಿ ಗೆತ್ತದು ಆ ಕಲ್ಲೇನು ಪೂರ ಪಿಕ್ ಮಾಡ್ತದೆ ಮನಸ್ಸು ಏನೋ ಪ್ಲ್ಯಾನ್ ಅಂತ ತೂಕ ಪೈ ಭಾರಿ ಮೆಟ್ಟಿಲು ಏನ ಗಾರ್ಡನ್ ತೆಲ್ಸನ್ ಗಾರ್ಡನ್ ಯಾಕಡೆ ಗ್ಯಾರೇಜ್ ಇತ್ತು ಗಾರ್ಡನ್ ಅಂಚ ಒಂದೇ ಅಲ್ಲನ್ವರ್ಗೆ ಕುದಮಿ ಅಂಚ ಇನ್ನಿತ್ತ ಒಂಜಿ ಆನ್ಸರ್ ಗ್ಯಾಲರಿ ಪಂಡ ಬನ್ನಾಗ ಲೇಟ್ ಎರಡು ಪಂತ ನಂದು ಪಂದ ಆತಂಡೆ ಬೊಕ್ಕ ತಿರ್ಗರೆ ದಾನೆ ಒಂಜಿ ಸಾಧಾರಣ ಯಾವ ಒರಿಯೇ ಬತ್ತಡೆ ನಿಕಲ ಇಡೀ ಆನ್ಸರ್ ಗ್ಯಾಲರಿ ಒಂಜಿ 4 ಗಂಟೆ ಎಡ್ತು ತೋಚ್ಪವಲಿ ಈರ್ದು ಮಲ್ಲೆ ಜಿರ್ ಬೆಟರ್ ಬಕ್ಕ ಕೆಲವರಲ್ಲಿ ಅಲ್ಪ ಒಂಜಿ ನೇಲ್ ಪಾಲಿಶ್ ಇಡು 3/4 ಗಂಟೆಗೆ ಎತ್ತೇರು ಒಂಜನ ಕಾಜಿದ ಅಲ್ಪ ಒಂಜಿ ಅರ್ಧ ಗಂಟೆಗೆ ಎತ್ತೇರು ಅಂಚ ಪುರ ಒಂದೇನು ಪೂರ ಮುಗಿತದಿತ್ತ ಪೋಂದಿಲ್ಲ ಒಂದು ಆನ್ಸರ್ ಗ್ಯಾಲರಿ ಕಡೆ ಬರ್ತೀನ ಇತ್ತ ಎಕ್ಸಿಟ್ ಸೇಮ್ ಒಂದು ಬರ್ತೀನಿ ಇತ್ತ ಪಿರ ಒಂದಿಲ್ಲ ನಾನು ಮುಗಿತ ನೋಡೆ ಹಾಂ ಅಂಚೆ ಹೆಂಗಿಲಿತ್ತ ಪಿದಣ್ಣು ನಾನು ಇಲ್ಲ ಹೋದ್ರೆ ಅಡ್ಡು ಒಂದು ಮನಸ್ಸು ಮಲ್ತದು ಚೋಚುನ್ ಎಲ್ಲ ಹಿಂಗೆ ಡ್ಯೂಟಿ ಉಂಡು ಸರಿ ಯಾವಂಚನ ಸೊ ಮಾತಾಡಕ್ಲ ಟೇಕ್ ಕೇರ್ ಪನಂದು ಗುಡ್ ನೈಟ್ ಪನಂದು ಗುಡ್ ಮಾರ್ನಿಂಗ್ ಪನಂದು ಲೈಕ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ಅವೇ ಸಬ್ಸ್ಕ್ರೈಬ್ ಮಲ್ತದು ಚಾನಲ್ ನಾಯಿನಾತು ಮಿತ್ತು ಕೊನೊಲೆ ಬಂದಕ್ಕೆ ಏನಂದು ಇನ್ನಿತ ಬ್ಲಾಗ್ ನಡಿಗೊಂತವೆ ತಿಕ್ಕಿಗೆ ನೆಕ್ಸ್ಟ್ ಬ್ಲಾಗ್ ಟೇಕ್ ಕೇರ್ ಸಿ ಯು ಗೈಸ್ ಬರ್ಕನಾ ಟಾಟಾ ಬಾಯ್ ಎಲ್ಲ ಹೊಸ ಬ್ಲಾಗರ್